ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಎಂಚೋಲ್ಲರ್ ಮಾತಿಲ್ಲ ಅಂದು ಮರಪಂದೆ ತೂಕಗೆ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ತು ಪನ್ಲೆ ಆ್ಯಂಡ್ ವೇಟ್ ಮಲ್ತು ಉಪ್ಪೆ ನಿಕಲ್ನ ಕಮೆಂಟ್ಸ್ಗೆ ಸೊ ಇತ್ತೆ ನಿಕುಲ್ ಮಾತಿಲ್ಲ ಇಂಚ ಜಸ್ಟ್ ತೂದು ಅಂದಾಜಿ ಮಲ್ತು ದುಪ್ಪರು ಒಂದು ಓ ಜಾಗ ಅಂದು ಪಂಡ ಇಂಚ ಒಂದು ನಾಗಬನ ಅಂದು ತೂಯ್ಕುಳ್ಳೆ ಗೊತ್ತಾಪುಂಡು ಇನ್ನು ಏಪ್ರಿಲ್ 26 ದಾದ ಸ್ಪೆಷಲ್ ಉಂಡು ಒಂದು ಯಾನ್ ಪನ್ಪೆ ಫಸ್ಟ್ ಆಫ್ ಆಲ್ ಲಾಸ್ಟ್ ದ ಒಂಜಿ ವಿಡಿಯೋ ಯಾನ್ ಶೇರ್ ಮಲ್ತದಿತ್ತೆ ಎಂಕಲ್ನ ಕುಟುಂಬದ ಮೂಲ ಸ್ಥಾನ ಎಲ್ಲೂರು ಅಲ್ಲಿ ತಕ್ಕೆಲ್ಲ ಒಂಜಿ ಎಲ್ಲೆಲ್ಲೋ ಕ್ಲಿಪ್ಪಿಂಗ್ಸ್ನ ವಿಡಿಯೋ ಮಲ್ತದ್ದು ನಿಕಲ್ ನೋಟು ಶೇರ್ ಮಲ್ತದಿತ್ತೆ. ಸೊ ಇನ್ನಿ ಎಂಕುಲ್ ಬೈದಿನಿ ಮೂಡು ಪಲಿಮಾರಿಗೂ ಒಂದು ಎನ್ನ ಹಸ್ಬೆಂಡ್ನ ಕುಟುಂಬದ ಮೂಲ ಸ್ಥಾನ ಏಪ್ರಿಲ್ 26ಗೋಸ್ಕರ ಮಸ್ತ್ ದಿನದಿಂದ ಪ್ರಿಪ್ರೇಷನ್ ಆವೊಂದಿತ್ತು. ಮಸ್ತ್ ಜನ ಈ ದಿನಕ್ಕೋಸ್ಕರ ಕಾತೊಂದಿತ್ತೇರು. ಮೂಜಿ ದಿನ ಇತ್ತು ಆ್ಯಕ್ಚುಲಿ 24, 25, 26 ಬಟ್ ಯಾನ್ ಬೈದಿನ 26 ಮಾತ್ರ ದಾಯಕನ್ ಪಂಡ ಹೊಸ ತಾಯ್ನ ನಾಗದೇವಿಯರ್ನ ಗುಡಿತ ಪುನಃ ಪ್ರತಿಷ್ಠೆ ಬೊಕ್ಕ ಅಂಚನೆ ನಾಗಬ್ರಹ್ಮ ಮಂಡಲ ಸೇವೆ ಉಂಡು ಅವೆಂತುವರೆಗೆ ಅಂದ್ರೆ ಗುಲ್ ಮಾತೆಲ್ಲ ಬೈದ ಯಾನಂತೂ ಫಸ್ಟ್ ಟೈಮ್ ತಗೊಂಡು ಸೊ ವೆರಿ ಎಕ್ಸೈಟೆಡ್. ಓಕೆ, ಒಂದು ಉಪಹಾರ ಕೌಂಟರ್ ನಿಕುಲ್ ಮಾತೆಲ್ಲ ಬೋರ್ಡ್ ತೂದು ಓದಿಯರು ಅಂದೇನು ವ್ಯಾನ್ ಝೂಮ್ ಮಲ್ತದಿದ್ದೆ ನಿಕುಲ್ ಮಾತೆಲ್ಲ ತೂದು ಓದಾಡೋದು ಈತು ಮಲ್ಲ ಶಾಮಿಯಾನ ಪಾಡ್ದೇರು ದಾಯ್ಪಂಡ ದೊಂಬುಲ ಉಂಡು ಬೊಕ ಶಾಮಿಯಾನ ಒಂಜಿ ಪಾಂಡ ಜನಕಲೆಗ್ಲ ಕಂಫರ್ಟೇಬಲ್ ಆದ ಆರಾಮದ ಕುಲೊಂದು ಉನೋಲಿ ಅಂದು ಕುಲೊಂದು ಉನ್ಪುನ ವ್ಯವಸ್ಥೆಲ್ಲ ಇತ್ತನು ಅಂಚನೆ ಬಫಿ ಸಿಸ್ಟಮ್ಲ ಇತ್ತಂಡು ಬೊಕ ಒಂದು ಬನತೆ ಎದುರು ಪಾಡ್ದಿನ ಅಂಚಿನ ಶಾಮಿಯಾನ ಬೊಕ ಚೇರ್ಸ್ ಅಂಚನೆ ಭಜನೆಲ್ಲ ಇತ್ತನು ಗೊತ್ತುಂಡೆ. ಓಂ ಲೋಕಾನುಗ್ರಹ ಹೇತ್ವರ್ಥಂ ದಿರೀಭವಸುಕಾಯನಃ ಸಾನ್ನಿಧ್ಯಂ ಜನತಾ ದೇವ ಪ್ರತ್ಯಹಂ ಪರಿವರ್ಧಯ ವಾ ಭೂತ್ ಪ್ರಜಾ ವಿರೋಧೋಸ್ಮಿನ್ ಯಜಮಾನಃ ಸಮೃದ್ಧಿತಾನ್ ಸಭೂಪಾರಂ ದಧಾರಾಜ್ಞಂ ಸರ್ವೋಪದ್ರವವರ್ಜಿತಂ ಕ್ಷೇಮೇಣ ವೃದ್ಧಿಪತನಾಂ ಸುಖಮಂ ಚೈರ್ಯಮಶ್ರುತಾಂ ಪೂಜಾಂ ಗೃಹಾಣ ಸತತಂ ಮಾमुद्धर ನಮೋಸ್ತುತೇ. सहस्रशीर्षं जगदेककुण्डलं पीताम्बरं धूम्रवस्त्रलोचनं उदारवीर्यं शतन्त्रकारणम् ಓಕೆ, ಮೊಕುಲೇರು ನಿಕಲೆ ಗೊತ್ತುಂಡು ಒಂಜೆನ ಹಸ್ಬೆಂಡ್ ಪೊಕ್ಕ ಎನ್ನಮ್ಮಗೆ ಅಕುಲು ಬ್ಯುಸಿ ಉಳ್ಳೇರು ಅಕಲ್ನ ಬೇಲೆಡೆ ಅಂತ ತನಿಷಗ್ಲೆ ಇಪ್ಪಲ ಪನ್ಪೆ ನಿನ್ನ ಕೈಟಾಯ್ನಂಚಿನ ಎಲ್ಲಿಯ ಬೇಲೆದ್ ಮಲ್ಪು ಒಂದು ಆ್ಯಂಡ್ ಒಂದು ರಡ್ಡು ಎನ್ನ ಹಸ್ಬೆಂಡ್ನ ರಡ್ಡು ಜನ ಮಾಮಿನ ಅಕುಲು ಯಾನ್ ಆಂಟಿ ಅಕುಲು ಒಂದು ಲೆಪ್ಪುವೆ ಬಾಕಿದಕುಲು ಪೂರ ಬ್ಯುಸಿ ಇತ್ತೇರು ಮೊಕುಲೇರ್ವೇರು ಇತ್ತೇರು ಅಂದು ಮೆಲ್ಲ ಅಡೆಗೆ ಒಂಜಿ ವಿಡಿಯೋ ಮಲ್ತೆ ಮುಲ್ಪ ಪೂರ ತಯಾರಿ ಆದನ್ ದೈಪಂಡ ಕತ್ತಲೆಗ್ ನಾಗಮಂಡಲ ಉಂಡತೆ. ಸೊ ಪೂರ ಪಾಡ್ದು ಏತು ಪೊರ್ಲುಡ ರೆಡಿ ಮಲ್ತಿದ್ದೇರತೆ. ಸೊ ಐ ಆಮ್ ವೆರಿ ಎಕ್ಸೈಟೆಡ್.
ಓಕೆ ನಾಗಮಂಡಲಗು ಬೋಡಿತ್ತಿನಂಚಿನ ಮುಖ್ಯವಾಯಿನ ವಸ್ತು ಪಂಡ ಓಪನ್ಲೆ ಒಂದುವೆ ಪಿಂಗಾರ ಒಂದು ವನಸ್ದ ಹಾಲ್ ಆ್ಯಕ್ಚುಲಿ ಮುಲ್ಪ ಪೂರ ನೀಟಾದ ಪೂಜೆಗೆ ಬೋಡಿತ್ತಿನಂಚಿನ ಸಾಮಾನ್ಲೆನ್ ಪೂರ ಅರೇಂಜ್ ಮಲ್ತದು ಈತೆರ ಅಂದ ಅಲ್ಪ ಪೂರ ದಾದನ ಇತ್ತನು ಕೆಲವೊಂಜಿ ವಸ್ತುಲು ಬೊಕ ಈ ಸೈಡ್ ಫುಲ್ಲು ಪಿಂಗಾರ ಅರೇಂಜ್ ಮಲ್ತದು ಈತೆರು ಹಾಲುಡಲೆ ಮೂಲು ಓಕೆ ಪ್ಲೇಟ್ಸ್ ಬೊಕ ಕೆಲವೊಂಜಿ ದಾದನ ಪೂರ ವಸ್ತುಲು ಇತ್ತನು ನಾವೆಲ್ಲ ವೀಡಿಯೋ ಮಲ್ತದು ನಿಕಲ್ ನೋಟು ಶೇರ್ ಮಲ್ತಂದುಲ್ಲೆ ಫಸ್ಟ್ ಟೈಮ್ ತೂವೊಂದಿಪ್ಪುನು ಕುಲೊಂದು ನಾಗಮಂಡಲ ತೂನಗ ಆ್ಯಕ್ಚುಲಿ ಕಣ್ಣು ಏತು ಒಯ್ತೊಂದಿತ್ತುಂಡು ಎಂಕ್ ಏತು ಡೈವರ್ಟ್ ನಾನು ಏತು ಡೈವರ್ಟ್ ಮಲ್ತುಂಡಲ್ಲ ಎನ್ನ ಕಣ್ಣು ಆಟೋಮೆಟಿಕ್ ಅದು ಮುಚ್ಚೊಂದೇ ಇತ್ತುಂಡು ಬೊಕ್ಕ ಫೈನಲ್ ಒಂಜಿ ಅರ್ಧ ಗಂಟೆ ಕಣ್ಣು ಕೂರ್ದು ಎನ್ನ ಕೈಟ ಆಯ್ನ ಆತು ಯಾನು ಬೊಕ್ಕ ಡೈವರ್ಟ್ ಮಲ್ತುಂದು ಎನ್ನ ನಿದ್ರೆನ್ ಪೂರ ಪೋಪ ಅದು ಫೈನಲಿ ನಾಗಮಂಡಲನು ಬಾರಿ ಪೊರ್ಲುಡೆ ತೂಯೆ ಖುಷಿ ಆಂಡ್ ಇತ್ತೆ ಸದ್ಯಕ್ಕೆ ಮಧ್ಯಾಹ್ನ ಆತನು ವನಸ್ತ ಟೈಮು ಮಾತ ಜನ ಕುಲ್ದೇರು ವನಸ್ಗೆ ಯಾನ್ ಕುಲೊಂದು ಒಂಜಿ ದಯಪಂಡ ಕುಲೊಂದು ಉನ್ಕಾಂದ್ ಎನ್ನೆ ಬಟ್ ಕಾತನ ಮಸ್ತ್ ಪೊರ್ತಾಪುಣಂದು ಫೈನಲಿ ಬೊಫೆ ಸಿಸ್ಟಮ್ ಇತ್ತುಂಡು ಎನ್ನ ಪ್ಲೇಟ್ ದಾದ ಮಾತ ಬೋಡು ಅವೇನು ಬಳಸೊಂದು ಯಾನು ಉಂಡೆ ದಿಸ್ ಇಸ್ ಮೈ ಪ್ಲೇಟ್. ಓಕೆ ಮಧ್ಯಾಹ್ನ 10 ಗಂಟೆ ಒಂಚೂರು ಏಸಿದ ಶಬ್ದ ಅವು ನಿಕಲಿಗೆ ದಾದೆ ಗೊತ್ತುಂಡೆ ವಿಡಿಯೋ ಸ್ಟಾರ್ಟ್ ಆನಾಗ ಯಾ ನಿಕಲ್ದ ಸ್ಟಾರ್ಟಿಂಗ್ ತಿಕ್ಕಿ ಜಿಪ್ ಆತೇರ್ರೆ ಪಂಡ ಸೀದಾ ಪಿದಡ್ನಿ ಗಡಿ ಬಿಡಿಟ್ಟು ಪಿದಡ್ನಿ ಸೀದಾ ಎಡೆ ಪೂಜೆಗನ್ ಬರ್ತೀನಿ ಅಂಚ ಕಾಂಡೆದ ಪೂಜೆ ಪೂರ ಆಂಡ್ ಇತ್ತೆ ನನ್ನ ಒಂಜಿ 2:30 ಗಂಟೆ ಆಯ್ತು 9 ಗಂಟೆ ಮುಟ ಬ್ರೇಕ್ ಉಂಡು ಕಾರ್ಕಿ ಸ್ಲೋ ದಿಸ್ ಇಸ್ ಆನ್ ಹ್ಯಾಂಡ್ ಬ್ರೇಕ್ ನೋ ಐ ಡೋಂಟ್ ನೋ ಟು ಡ್ರೈವ್ ಆಲ್ಸೋ ಓಕೆ ಅಂಚ 5 ಗಂಟೆ ಮುಟ ಟೈಮ್ ಉಂಡು ಮನ ಸಾಯ್ಬೊಕ್ಕ ಒಂಜಿ ನಿದ್ರೆ ಬರೋಂದಿತ್ತುಂಡು ಓಲ್ ಕುಲ್ಲುಂಡಲ್ಲ ಉಂತುಂಡಲ್ಲ ದಾದ ನಾನು ಏತು ಡೈವರ್ಟ್ ಮಲ್ತುಂಡಲ್ಲ ಕಣ್ಣೆ ಬಿಡ್ರೆ ಆವಂದಿತ್ತಿಜ್ಜಿ ನಿದ್ರೆ ಬರೋಂದಿತ್ತು ಜೋಕುಲು ಪೂರ ಗೊಬ್ಬೊಂದಿತ್ತ ಸೊ ಐತೆ ಫೈನಲಿ ಕಾರಡ್ ಬರ್ದು ಕುಲ್ದೀನಿ ಸ್ಟ್ರಾಂಗ್ ದೊಂಬುಯಿನಿ ಭಾರಿ ಶೋಕದ ಶೆಕೆ ಆವೊಂದುಂಡು ಬೆಗ್ಗಾರಿಲ್ಲ ಶೆಕೆ ಇಲ್ಲ ದಾಲ ಇಂಟ್ರೆಸ್ಟ್ ಇಜ್ಜಿ ನಾನು ಇತ್ತೆ ಅಂಚ ಕಾಂಡೆ ಒಂಜಿ 8 ಗಂಟೆಗೆ ಬೈದ ಇಲ್ಲಿ ಒಂಜಿ 8:30 ದಾದನ ಬುಡ್ತ ಅಂಚ ನಾನು ಪೂರ ಅದು ಇಲ್ಲಕ್ಕೆ ಪೋನಾಗ ಒಂಜಿ 10 o'clock ಬೊಕ್ಕ ತೋಜುಡು ವನ ಸಾಪುಂಡು ರಾತ್ರಿದೆಲ್ಲ 11:30 ಮಿನಿ ಯಾವ ಇಲ್ಲಕ್ಕೆ ಪೋನಾಗ ಅಂಚ ಹೋಲ್ ಡೇ ಇನಿ ನಮ್ಮ ಮಾತೆಲ್ಲ ಫ್ಯಾಮಿಲಿದ ಕುಲುಪ್ಪುನು ಮೂಲು ದಿಸ್ ಇಸ್ 3 ಪಲಿಮಾರು ಮುಲ್ಪವುಲ್ಲ ಅಂಚ ಪೋನಾಗ ಇಲ್ಲಾಗ ಲೇಟ್ ಆಗ್ಬಿಡು ಬೊಕ್ಕ ಈ ಬ್ರೇಕ್ ಹಿಡ್ದಾದ ಮಲ್ಪುನ ಅಂಚ ಕಾರಡ್ ಬತ್ತ ನಿದ್ರೆಲ್ಲ ಬರೋಂತೀನಿ ಕಾರ್ಡ್ ಅಂತ ಜೆಪ್ಪುಗಾನ್ ಬರ್ತೀನಿ ಬಟ್ ಕಾರಡ್ ಬತ್ತ ಫುಲ್ಲಿನೇ ನಿದ್ರೆಲ್ಲ ಇಜ್ಜಿ ಪೂರ ಬಲ್ತಿದ್ದೆ ಒಂದು ಇಂಚ ಪ್ಲೇ ಆಯ್ತು ಓ ಇಂಚ ಆಯ್ತಾ ತೆಗಿ ಪ್ಲೇ ಆಂಡ್ ಓಕೆ ಅಂಚ ಕತೆ why this is playing copyright claim are boda tojudu okay so look at this Tanish andandule oh no background bhajane kenondundu ಆ ಭಜನೆ ನಾನು ಮೂಲ ಬರೋಂದುಂಡು ಇನ್ನೊಂದುಲ್ಲೆ ಅಂದು ಇಂಪೆ ಮೈ ಗಾಡ್ ಐ ಗ್ಲಾಸ್ ಓಪನ್ ಮಲ್ಪುನಾಗ ಭಜನೆ ಕೇಳೋದು ನಾನು ಮೂಲ ಪ್ಲೇ ಆವೊಂದುಂಡು ನಾನು ಆಫ್ ಆನ್ ಲ ಮಂತಂದುಲೆ ಒಕ್ಕತುಂಡ ದಾದ ಅವಸ್ಥೆ ಅಂಚ ಸೇ ಹಾಯ್ ಬಾಬು ದಿಸ್ ಇಸ್ ಗಾರ್ಗೆ ನನ್ನ ಹಸ್ಬೆಂಡ್ ನ ಕಸಿನ್ ನ ಡಾಟರ್ ತನಿಷ್ ನ ಸಿಸ್ಟರ್ ಹೌದು ನನ್ನ ಹಸ್ಬೆಂಡ್ ನ ಕಸಿನ್ ನ ಮಗಳು ತನಿಷ್ ದಾದ ಅವಳು ಸಿಸ್ಟರ್ ಅದೇ ಗೊತ್ತುಜಿ ಬೊಕ್ಕ ಗೊತ್ತುಜಿ ಕರೆಕ್ಟ್ ರಿಲೇಷನ್ ಪೂರ ಪನಾರೆ ಗೊತ್ತುಜಿ ಬಟ್ ಶಿ ಸಿಸ್ಟರ್ ನೋ ಗಾರ್ಗೆ ಸೇ ಹಾಯ್. ಸೊ ಈ ವಿಡಿಯೋ ಸ್ಪೆಷಲಿ ಆಲ್ ದ ಕ್ರೆಡಿಟ್ ಗೋಸ್ ಟು ಮೈ ಸನ್ ತನೀಶ್ ಆಯ್ ವಿಡಿಯೋ ಮಲ್ತಿದ್ದೀನಿ ಯಾನಂತೂ ಬ್ಯುಸಿ ಆದಿತ್ತೆ ಬಟ್ ಆಯ್ ಮಾತ್ರ ವಿಡಿಯೋ ಮಲ್ತೊಂದೇ ಇತ್ತೆ ಒಂದು ವಿಡಿಯೋ ನಾನು ನೆಕ್ಸ್ಟ್ ಬ್ಲಾಗಟ್ ಪಾಡುವೆ ಇಂಕುಲು ಮಧ್ಯಾಹ್ನದ ಪೊರ್ತು ಫ್ರೆಶ್ ಅಪ್ ಆವರೆ ಎಂದು ಒಂಜಿ ಕಡೆ ಪೋದಿತ್ತ ಕಾತೊಂದುಪ್ಲೆ ಆ ವಿಡಿಯೋ ನೆಕ್ಸ್ಟ್ ಬ್ಲಾಗಟ್ ಬರ್ಪುಂಡು ಸೊ ನೆಕ್ಸ್ಟ್ ಬ್ಲಾಗ್ ವಿಲ್ ಬಿ ವೆರಿ ವೆರಿ ಇಂಟ್ರೆಸ್ಟಿಂಗ್ ನಿಕುಲ್ ಮಾತೆಲ್ಲ ವೆಯ್ಟ್ ಮನ್ಪುಲೆ ಆ ವಿಡಿಯೋನ ತೂಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪಿರೋದಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋ ಬಾಯ್.